ಹಲೋ ಫ್ರೆಂಡ್ಸ್ ಎಂಚಲ್ಲರು ಮಾತೆಲ್ಲ ಇನಿ ನಾನು ನೆನಪಂದೆ ಒಂಜಿ ಊರುಗು ಬಿದ್ದಾಡ್ನಿ ಅಮ್ಮಗ ಒಂಚೂರು ಹುಷಾರಿಜ್ಜಿ ಅಂಚ ತೂದು ಬರ್ಕ ಬಂದು ಕೋಡೆ ಡಿಸೈಡ್ ಮಲ್ತದು ಟಿಕೆಟ್ ಮಲ್ತೀನಿ ಬೊಕ್ಕ ಯಾನು ದುಬೈದ ಟಿಕೆಟ್ ತೂಯೆ ಒಂತೆ ರೇಟ್ ಪೂರ ಜಾಸ್ತಿ ಇತ್ತು ಅಂಚ ಅಬುದಾಬಿರ್ದು ಕಮ್ಮಿ ತಿಕ್ಕಂಡು ಅಬುದಾಬಿದ ಟಿಕೆಟ್ ಮಲ್ತೀನಿ ದುಬೈರ್ದು ಯಾನು ಆಜಿ ಗಂಟೆ ಪಿದಾಡ್ನಿ ಆಜಿ ಗಂಟೆ ಪಿದಾರ್ದು ಇತ್ತೆ ಒಂಜಿ 7:45 ಅವನ್ ಬರ್ತದೆ ಅಬುದಾಬಿದ ಏರ್ಪೋರ್ಟ್ ತೋಜೊಂದುಂಡು ಎದುರುಡು ಬೊಕ್ಕ ಎನ್ನನ ಮೊಕ್ಕಳು ಡ್ರಾಪ್ ಮಾಡ್ತು ಪೋಪೆರ್ ಪಿರ ಪೋಯರ್ ಅಕ್ಲೆಗ್ ಒಂಜಿ ಗಂಟೆ ಒಂಜರೆ ಗಂಟೆ ತಾಗುಂಡು ಕಾಂಡೆ ಕೂಡ ಲಕ್ಕೆರ ಪೋದು ಸ್ಕೂಲ್ ಪೂರ ಪೋಯರ್. ಎನ್ನ ಡಿಪಾರ್ಚರ್ 12 ಗಂಟೆಗೆ ಒಂದುಂಡು ಬೊಕ್ಕ 9 ಗಂಟೆಗೆ ಬೋರ್ಡಿಂಗ್ ಸ್ಟಾರ್ಟ್ ಆಪಿನಿ ಇತ್ತೆ ದಾಲ ಮನ್ಪೆರ ಆಪುಜಿ ಒಂಜಿ ಒಂಜರೆ ಗಂಟೆ ವೆಯ್ಟ್ ಮನ್ಪೊಡು ಆಪುಂಡು ಒಂಜಿ ನೀರ್ದ ಬಟ್ಲಿಲ ಒಂಜಿ ಸ್ನ್ಯಾಕ್ಸ್ ಲ ದೆತೊಂದು ಟೈಮ್ ಪಾಸ್ ಮನ್ಪೊಡು ಇತ್ತೆ. ಬೋರ್ಡಿಂಗ್ ಗೇಟ್ ಓಪನ್ ಆದ್ ಯಾನು ಉಲಾಯ್ ಬತ್ತೆ ಇತ್ತೆ 11:42 ಆಂಡ್ ನಾನು ಒಂಜಿ ಒಂತೆ ಪೊರ್ತುಡು ಉಲಾಯ್ ಬುಡ್ಪೇರು ಬೊಕ್ಕ ಫ್ಲೈಟ್ ಇರ್ಬೋದು ಕುಲ್ಲೆರೆ 12:06 ಟೇಕ್ ಆಫ್. ಫ್ರೆಂಡ್ಸ್ ವಿಡಿಯೋನು ಕಡೆ ಮುಟ್ಟ ತೂಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಅಪಗ ನಿಕ್ಲೆಗ್ ಎನ್ನ ಪೂರಾ ವಿಡಿಯೋಸ್ ದ ನೋಟಿಫಿಕೇಶನ್ ಬರ್ಪುಂಡು ಅಂಚೆನೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆಗ್ ಪೂರ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ. ಲ್ಯಾಂಡಿಂಗ್ ಅಪ್ರೋಚ್ ಅನೌನ್ಸ್ಮೆಂಟ್ ಮಲ್ತೇರು ನಾನು 20 ನಿಮಿಷಡು ಲ್ಯಾಂಡ್ ಆಪುಂಡು 6 ಗಂಟೆಗೆ ರೀಚ್ ಆಪಿನ ಫ್ಲೈಟ್ 5:30ಕ್ಕೆ ರೀಚ್ ಆವೊಂದುಂಡು ಎನ್ನ ಪಿಕಪ್ ಆಜರೆಕ್ ಪಂತೆ ತೆತ್ತುವೋಡು ನಾನು ವೆಯ್ಟ್ ಮಲ್ಪೊಡು ಆಪುಂಡು ಮಸ್ತ್ ಕುಡ್ಲದ ಸೀನ್ ಫ್ಲೈಟ್ ಇರ್ದು ಎಂಚ ತೋಜುಂಡು ತೂಲೆ. ಫೈನಲಿ ಲ್ಯಾಂಡ್ ಆಂಡ್ ಕುಡ್ಲಾಡು ನನ್ನ ಪಿದೆ ಪೋಪಿನಿ ಪಿಕಪ್ಗೆ ವೆಯ್ಟ್ ಮಲ್ಪುನು.
ಒಂಜಿ ಗಂಟೆ ಕಾತಿ ಬೊಕ್ಕ ಎಂಚಾಲ ಗಾಡಿ ಬತ್ತುಂಡು ಇತ್ತೆ ಗಾಡಿ ಒಂದು ಎಂಕ್ಲು ಪೋಂದುಲ್ಲ ಎಲ್ಲಿ ಒಂಜಿ ಮಿನಿ ಡಾಗ್ಲ ಬೈದುಂಡು. ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ನೀಡೇನೆ ಎಂಡ್ ಬಂತೊಂದುಲ್ಲೆ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ್ ಪಂಡದ ಎನ್ನಿವೆ ಇಷ್ಟ ಆಂಡ್ ನನೊಂಜಿ ಲೈಕ್ ಕೊರ್ಲಿ, ಸಬ್ಸ್ಕ್ರೈಬ್ ಮನ್ ಪಂದಕ್ಲು ಸಬ್ಸ್ಕ್ರೈಬ್ ಮನ್ಪ್ಲಿ, ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪ್ಲಿ. ಅಲ್ಲ ನಾ ಇಲ್ಲ ಲಾಗಿನ್ ಬೇ ನಿಕ್ಲೆಗೆ ಎನ್ನ ವಿಡಿಯೋ ಪೂರ ಬಂದಾಗ ನೋಟಿಫಿಕೇಶನ್ ಬರ್ಪುಡು. ಆಯ್ನಾತ್ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗಾಯ್ಸ್ ತಿಕ್ಕಗ ನನೊಂಜಿ ವಿಡಿಯೋಡು